ಬಂಜಿಡ್ ಮರ್ಕ ಒಂದು ನೆಂಕಿನಿ ಓಕೆ ಅಂದಾರ ವರ್ಡ್. ನಮಸ್ಕಾರ ಮಾತೆರೆಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶಿಫ್ಟಿಸ್ ತಿನ್ ಪೀಸ್. ಎಂಚೆಲ್ಲರ ನಿಗಿರ್ಪುರ ಮಾತೆಲ್ಲ ಖುಷಿ ಖುಷಿ ಆದ ಸೌಖ್ಯ ಎಲ್ಲರ ಬಂದು ಎನ್ನುವೆ ಕಾಂಡದ ಪೊರ್ತು ಸೋಮವಾರ ಇನಿ. ಸೊ ಮಾತೆರ್ನಲ ಇನಿ ಮಾತೆರೆಗ್ಲ ಎಡ್ಡೆ ವಿಶಸ್ ಕಡಪುಡೊಂದುಲ್ಲ ನೆಟೆಡ್ದು ಎಡ್ಡೆ ಆವಡ್ ನಿಗ್ಲಿ ಇನಿ ದಿನ ನಿಗಲ ಎಡ್ಡೆ ಪಾಡ್ ಬೊಕ್ಕ ಇನಿ ಕಾಂಡಲಕ್ಕದೆ ನೆಟೆಡ್ದು ಫುಲ್ ಬೇನೆ ಆಗ್ತದೆ ನಿಂಗೆ ದಾದಂಗೆ ಗೊತ್ತುಜಿ ಜೈ ದಿನ ಸಮಾತಜಿ ತೋಜೋಡು ಇಂಚರು ತಿರ್ಗರ ಒಂದಜಿ ಫುಲ್ಲು ಬೆರಿ ಫುಲ್ ಬೇನೆ ಉಂಟು ನೆಕ್ ಹಿಡ್ದು ಬತ್ತಿನ. ಸೊ ಅಂಚಾದು ಒಂಚೂರು ನಮೂನೆ ಫೀಲ್ ಅವನುಂಟು. ಇತ್ತೇನು ಇವ್ರನ್ನ ಲಂಚಿಗೆ ಪ್ರಿಪೇರ್ ಮಾಡ್ಕೊಂಡೆ ಪನೀರ್ದ ರೆಸಿಪಿ ಮಲ್ಪೊಟ್ಟು ಬಂದು ಪ್ಲ್ಯಾನ್ ಮಾಡ್ತಿದ್ದೆ ಬಲೆ ನಿಗ್ಲೆ ತೋಪಾವೆ ಎಂಚ ಮಲ್ಪೆ ಬಂದು ಅವಾಗ ಕೋಡೆ ಅಂದ್ ಎಗ್ಗುದಿತ್ತಿನ ಪೂರ ತರಕಾರಿ ಪೂರ ಲಾಯ್ಕಡೆ ನುಂಗುದು ನೀ ಪೂರ ಫ್ರಿಜ್ ನೆಕ್ಲೇನು ಜಿಂಜಾ ದಿಪ್ಪಾನ ಒಂದು ಜಾಸ್ತಿ ಕೊಡ್ತೇವೆ ಬೆಂಡೆ ಅವು ಹೋಲ್ಸೇಲ್ ಅತ್ತೆ ಅಂಚದಾಗಲು ಅಂಚ ಚುಚ್ಚೂರು ಕೊರ್ಪುಜೆ ಮಸ್ತ್ ಕೊಡ್ಪೇರು ಪಕ್ಕ ಒಂದೆಂತ ದಾದಪ್ಪ ಮಲ್ಪರೆ ಹಾಕೊಂಡೊಂದು 3-4 ದಿನ ತೊಲೆ ಹೋಗಿ ಬೊಕ್ಕ ಏನು ಸೆಟ್ ಮಲ್ತು ದೀಪೆ ಎತ್ತೆಗೆ ನಮ್ಮ ಪನ್ನೀರ್ದ ರೆಸಿಪಿ ಮಾಡ್ಕೊಬ ಮಲ್ಲ ವಿಷಯ ಪನ್ನಾಗ ಎಣ್ಣೆ ಇಜ್ಜಿ ಯಾನು ಕೋಳೆ ಗೊತ್ತಿತ್ತು ಗೆತ್ತ ನೋಡಿ ಬಂದಿತ್ತಂಡು ಮಾತ್ರ ಪೋಣಿ ಯಾನು ಮಂಡೇಡ್ ಎತ್ತಿಜೆ ಹಿಂಗಿತ್ತೆ ಕೈ ಮಲ್ಪನ ನೆನಪಾಡು ಎಣ್ಣೆ ಇಜ್ಜಿತ್ತು ಏನು ಅಲ್ಪೋಣು ಬಟರ್ ಮಿನಿಮಲ್ ಪೋಡಾವು ಇನ್ನು ಕೊಂಚೂರು ಅಡ್ಜಸ್ಟ್ ಮಾಡ್ಕೊಡವು ಎಂಚೆಲ್ಲ ಪನ್ನೀರ್ದ ರೆಸಿಪಿ ಆಯ್ತು ನಾನು ಬಟ್ರೆಡೆ ಮಲ್ತು ಬಿಡ್ಪೆ. ಸೊ ಇಂಚ ಪೂರ ಕತೆ ಪೂರ ಆ ಒಂದಿಪ್ಪು ಇದು ನಿಗುಲೆ ಪನಿ ನಾನು ಏನು ಆಲ್ಪೋಣ ನಿಂಗೆ ಮಂಡೇಡೆ ಇಜ್ಜೆ ಆ್ಯಕ್ಚುಲಿ ಆಯ್ತಾ ಮೇಲೆ ಫೋನ್ ಮಲ್ತು ಪಂಡೇರು ತೂಕ ತಾದಾಪು ನಾನು ಆಲ್ರೆಡಿ ಕಟ್ ಮಲ್ತಿದ್ದೀಯ ಯಾನು ಇಂಚ ಫಸ್ಟ್ ಟೈಮ್ ಬಟರ್ ಇಡೋದು ಅದನ್ನು ಕೈಪ್ ಮಲ್ಪರೆ ಪೋಪಿನಿ ಈಜನ್ನ ಇಂಚ ಮೇಲು ಚುಚ್ಚೂರು ಪಾಡ್ವೆ ಬ್ರೆಡ್ ಪೂರ ಕಾಯವೆ ಬಟ್ ಪರ್ಫೆಕ್ಟ್ ಅದು ಬಟರ್ ಇಡೇಂದು ಮಲ್ಪುನಿ ಫಸ್ಟ್ ಟೈಮ್ ತಪ್ಪಂಡು ಎಣ್ಣೆ ಎತ್ತು ಜೊತೆ ಹೆಂಗೆ ಮಜ್ಬೂರಿ ಇಡೀನಿ ಮಲ್ಪೋಡಾಂಡು ಅರೆ ಏನು ಹಸ್ಬೆಂಡ್ಗಳ ಟೈಮ್ ಆವಂದಿತ್ತು ನೈಕ್ ತೋ ಯಾನ್ ಪರ್ಸ್ನಲ್ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಲ್ಪಡಾಂಡ ಎಣ್ಣೆಡು ಮಲ್ತಿನಾತ್ ಟೇಸ್ಟ್ ಆತು ಲಾಯ್ಕ್ ಅದು ಬರ್ಪುಜಿ ಬಟರ್ಡ್ ಬೊಕ್ಕ ಗೊತ್ತುಜಿ ಹಿಂಗೆ ಅದೊಂದು ಫುಡ್ ಸ್ಟಾಲರ್ ಪೂರ ತೂಪೆ ನೆಲ ಬಟರ್ದ ಕ್ಯೂಬ್ಡೆ ಪೂರ ಮಲ್ಪಿರತ್ತೆ ತೋ ಎಂಚ ಮಲ್ಪಿರ ಗೊತ್ತುಜಿ. ಸೊ ಐಕ್ ಮಕ್ಕೊಂಡು ಟೈಮ್ಲಾಗೆ ಎತ್ತೊಂಡು ನೀರುಳ್ಳಿ ಪೂರ ಬೇಗ ಕಾಯುಜಿ ಹಿಂಗೆ ಮಸ್ತ್ ಟೈಮ್ ಗೆತ್ತೊಂಡು ನೆಟ್ಟೆದುಳ್ಳೆ ಬಟರ್ ಕಾಯಿನಾಗ ಏನಂಚ ಜೀರಿಗೆ ಬೊಕ್ಕ ನೀರುಳ್ಳಿ ಪಾಡ್ದು ಒಂದೇನು ಅಂತೆ ಗೋಲ್ಡನ್ ಬ್ರೌನ್ ಆಯ್ನ ಮುಟ್ಟ ಕಾಯಾಯ ಬೊಕ್ಕ ಒಂತೆ ಕಾಯಿ ಮುಂಚಿ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟನ್ನ ಆ್ಯಡ್ ಮಲ್ತೆ ಬೊಕ್ಕ ಟೊಮ್ಯಾಟೊ ಒಂದು ಬೇಗ ಬೇಯಡ್ ಬಂದ ನೆಕ್ಕೆ ಅನ್ನೊಂಜಿ ಬಟ್ಟಳನ್ನು ಮುಚ್ಚಿದಿಯೆ ಒಂದು ಆನಾಗ ಏನು ಹಸ್ಬೆಂಡ್ ಪಂಡರು ಒಂತೆ ಕಾಫಿ ಮಲ್ತು ಕೊರ್ಲ ಬಂದು ಮಸ್ತ್ ರೇರ್ಲಿ ಯಾರು ಕಾಫಿ ಪೂರ ಪರ್ಪಿನಿ ತೋ ಅರ್ಧ ಗ್ಲಾಸ್ ಅರೆಗೊಂದಿತ್ತಿದ್ದೀ ಒಂದುಲ್ಲೆ ಒಂದು ಕಿನ್ನೆ ಪ್ಯಾಕೆಟ್ ಎಡ್ಡೆ ಒಂದು ಒರಿಯಾಗ ಸಮ ಹಾಪೊಂಡು ಪೂರ ದೊರ್ತು ಬುಡ್ನಾಂಡು ಮಲ್ಲ ಪ್ಯಾಕೆಟ್ ಈನವನ್ನಾಗ ಅವ್ನು ₹4 ಮಲ್ಲ ಪ್ಯಾಕೆಟ್ ಬರ್ಪುಂಡತೆ ಓರ ಓಪನ್ ಮಲ್ತನ ಬೊಕ್ಕ ಗಟ್ಟಿ ಅದು ಬೋಪುಂಡು ಇಂಕ ಒಂದು ಪ್ಯಾಕೆಟ್ ಇಷ್ಟ ಕಿನ್ಯ ಕಾಫಿಲ ರೆಡಿ ಮುಳ್ಬಕ ಏನತ್ತೆ ಬೇಯ್ತಂಡು ತರಕಾರಿ ಪೂರ ಈಕಿತ್ತೆ ಒಂಜೊಂಜಿ ಮಸಾಲೆ ಆ್ಯಡ್ ಮಲ್ಪೆ ಸುರಕು ಮುಂಚೆದ ಪೊಡಿ ಬೊಕ್ಕಂತೆ ಹಲ್ದಿ ಆ್ಯಡ್ ಮಲ್ತೆ ಒಂದು ಪನ್ನೀರ್ ಬಟರ್ ಮಸಾಲ ಎಂಚಲ ಇನಿ ಬಟರ್ ಯೂಸ್ ಮಲ್ದೆ ತೋ ಮಸಾಲ ಬಟರ್ ಫ್ಲೇವರ್ ಕೊರ್ಕ ಬಂದ್ಯಾನು ಪನ್ನೀರ್ ಬಟರ್ ಮಸಾಲನೇ ಆ್ಯಡ್ ಮಲ್ತೆ ಒಂಜಿ 2 ಚಮಚದ ಅದು ಪಾಡ್ದು ಒಂದೇಕೊಂತೆ ನೀರ್ಲ ಅನ್ ಪಾಡಿಯೇ ಒಂಚೂರು ಗ್ರೇವಿ ಟೈಪ್ ಬೋಡಿತ್ತನೆ ಇಂಕ್ ನಾನು ಪ್ಲ್ಯಾನ್ ಮಲ್ತಿದ್ದೆ ಪನ್ನೀರ್ ಬುರ್ಜಿ ಮಲ್ಪೋಡು ಬಂದು ಬಟ್ ಒಂದೇಕ್ ಮಸಾಲ ಪೂರ ಬೇತೆ ಆ್ಯಡ್ ಮಲ್ತಿದ್ದೆ ಮಲ್ಲೇಜಿ ಕೈಪೆ ತೋ ಒಂದು ಇನಿ ಎಂಚಾಣ್ ಪನ್ನಾಗ ಪನ್ನೀರ್ ಬುರ್ಜಿ ಬಟರ್ ಮಸಾಲ ಅದು ಯುನೀಕ್ ಇನ್ನಿತ ಪುದರ್ ಒಂಚೂರು ಟೇಸ್ಟಿಗೆ ಉಪ್ಪುಲ ಆ್ಯಡ್ ಮಲ್ತ್ಯಾನ ಬೊಗದುಲೆ ನಾನು ಪನ್ನೀರನ್ನು ಇಂಚ ಪೊಡಿ ಮಲ್ತು ಪಾಡೋನುಲ್ಲೆ ಕೆಲರಿಗೆ ಪನ್ನೀರ್ ಇಷ್ಟ ಆಪುಂಡು ಇಂಚ ಬಾಯಿಗೆ ತಿಕ್ಕನಾಗ ತಿನ್ನರೆ ಕೆಲರಿಗೆ ಇಷ್ಟ ಆಪುಜಿ ಅವಾಗ ಇಂಚ ಪೊಡಿ ಮಲ್ತು ಪಾಡ್ನಲ್ಲ ಈವನ್ಲಿ ಅವು ಪೂರ ಈವನ್ಲಿ ಸ್ಪ್ರೆಡ್ ಆಪುಂಡು ಮಾತೆರೆಗ್ಲ ತಿಕ್ಕೊಂಡು ತುಂಡೈತ ತೊಲೆ ಇಂಚ ಬುರ್ಜಿದಲ್ಕ ಎನ್ನ ಕೈಪು ರೆಡಿ ಈಗಲೇ ಇಷ್ಟ ನಂದು ಎನ್ನುವೆ. ಸೊ ಇತ್ತೆ ಪೂರ ಆಂಡ್ ಮಿಸ್ಟರ್ ಶೆಟ್ಟಿಲ್ ಆಫೀಸಿಗೆ ಹೋಯ್ರು ಯಾನೇನು ಚಾ ಮಲ್ತನಲ್ಲೇ ಚಾಕ್ ಇನಿ ಬ್ರೆಡ್ ತಿನ್ಬೇಕಂತ ಪ್ಲ್ಯಾನ್ ಮಾಡ್ತೆ ಬ್ರೆಡ್ ಇತ್ತು ಫ್ರಿಜ್ಜಲ್ಲಿ ತುಯ್ಯೇ ನಾನು 11 ತಾರೀಕಿಗೆ ಇನಿ ಒಂದು ಲಾಸ್ಟ್ ಹಾಕೊಂಡು ಮಲ್ಲೇಜಿ ಇನ್ನು ತೊಳೈತಿ ನೋಡಿ ಮನಸ್ಸಿಲ್ಲ ಅವನಿಗೆ ತಿನ್ಕ ಬಂದು ಕೊಕ್ಕಳೊಂದು ಹಾಕೊಂಡೆ ವೇಸ್ಟ್ ಅಂಡ ಬೊಕ್ಕ ಪಕ್ಕಿಲೇಗ ನಾಯಿಲೇಗ ಪಾಡೋದು ಬೊಕ್ಕ ರೆಜ್ಜೊಂದು ಬೊಕ್ಕ
ಎಣ್ಣೆ ಚಾಕೋತೇವೆ ನಾವು ಇದು ಅನ್ನೊಂದೇನು ಬ್ರೆಡ್ ಒಂದು ಕಾಯವೆ ಗಂಟೆ 10 ಕಾಲ ಒಂದು ಬರ್ತಂಡು ನಾನು ಒಂಚೂರು ಜೊತೊಂದಿತ್ತೆ ನಿದ್ರೆ ಮಲ್ದಿಜಿ ಒಂಚೂರು ಇಂಚೆನೆ ಕಣ್ಣು ಮುಚ್ಚಿ ರೆಸ್ಟ್ ಮಲ್ದಿತ್ತೆ ಮೇರ್ಲ ಬತ್ತಿತ್ತೀರ ಆಫೀಸಡು ದಾಲ ಏನು ಅಟಿಲ್ ಮಲ್ದಿಜಿ ಪ್ಲ್ಯಾನಿಂಗ್ ಇತ್ತಂಡು ರೆಸಿಪಿ ಇದಾದನ ಒಂಚೂರು ಮಲ್ಪೋಡು ಬಂದು ಅನ್ಫಾರ್ಚುನೇಟ್ಲಿ ಇಂಕ ಬೈಯಡ್ಬೇಕು ಒಂಚೂರು ವೀಕ್ನೆಸ್ ದಲ್ಕ ಫೀಲ್ ಅಂತ ಅದ ಗೊತ್ತಿಜ್ಜಿ ಬೆಚ್ಚೋಗ ಅದು ಮೊರಡೆ ಇಂಕ ಗೊಬ್ಬರೇ ಪೋತತೆ ಐತಾಸ್ರದ ಅವು ನೀರು ಪೂರ ಉಲಾಯ್ ಪೋತು ನಂಚಾದ ದಾದ ಗೊತ್ತಿಜ್ಜಿ ಅತಿನಿ ನಾನು ಬಿಸ್ಕೆಟ್ ತಿಂಡೆ ಅವು ಸ್ವೀಟ್ ಜಾಸ್ತಿ ಅಂಡೆ ದಾಲ್ ಗೊತ್ತಿದ್ವಿ ಒಂಚೂರು ವೀಕ್ನೆಸ್ ಅಲ್ಕ ತಲೆ ತಿರ್ಗಿಲ್ಕ ಅಂತ ದಾಲ ಮಲ್ಪರೇಜ್ ಹೆಂಗೆ ಬೈಯಾಗ ಬೊಕ್ಕ ಜೆತ್ತೆ ಅಡಿಗೆ ನೀರು ಬತ್ತದು ಆರಾಮ್ ಮಲ್ತೆ ಮತ್ತೆ ನಿಖಿಲ ನಾಯಿದ ಫುಡ್ ರೆಡಿ ಮಲ್ತೈತೆ ತಿರ್ತು ಒಂಚೂರು ರೌಂಡ್ ಪಾಡ್ದು ಬರ್ಕ ಅನ್ಕೊಂಡಿಲ್ಲ ಬ್ರೆಡ್ ಬೊಕ್ಕ ಪೇರು ಒಂಚೂರು ನೀರು ನಟ್ಟು ಬೈಕಡು ಒಂಚೂರು ರೌಂಡ್ ಪಾಡ್ದು ಬರ್ತದು ದಾಲಂಡೆಲ್ಲ ಪರ್ಕ ಬಾದಾಮ್ ಶೇಕ್ ಅಥವಾ ಫ್ರೂಟ್ ಸಲಾಡ್ ಅಂಚದಾಲ ತಿಂದು ಬರ್ಕ ಅಂದುಲ್ಲ ಎಂತಿತ್ತು ನಾನು ದಾಲ ಮಲ್ಪನ ಶಕ್ತಿ ಇದ್ದೀನಿ ಮಾರ್ನಿಂಗ್ಲು ಪೋದ್ ಬೈದದೆ ಎರಡು ಬೊಕ್ಕ ಒಂಚೂರು ಟಯರ್ಡ್ದಲ್ಲಿ ಆತ ನಾವು ಪೋತುಜಿ ನೀರು ಫಸ್ಟ್ ಟೈಮ್ ಮತ್ತೆ ಆತ್ ಕೊಡ್ತು ಗೊಬ್ಬಿನಿ ಅದೇ ಮಿತ್ತ ದೊಂಬುಲ ಒಂಚೂರು ಜೀವೋಗು ಆಯಾಸ ಆತಂಡು ಇತ್ತೆ ಗೊತ್ತಾವೊಂದು ಫೀಲ್ ಅವನುಂಡು ಬೊಕ್ಕ ಏನೈಕೆ ಜಾಸ್ತಿ ಸ್ಟ್ರೆಸ್ಲ ಮಲ್ತೊಂದು ಅಂಚಾದು ಮತ್ತೆ ಪೊಯ್ ಏನು ರೈಡ್ ಮಲ್ತೊಂದು ಪೋನಾಗ ಸ್ಕೂಟಿಡ ಬೈಕ್ಡ ಹೊತ್ತಿಜ್ ಪೋರಾನು ಇಲ್ಲೆಲ್ಲ ತೋಜಪ್ಪ ಅವೆಲ್ಲ ತಂಪೊಪ್ಪ ಬಲ್ಲೆ ಅಂಚಲ್ಲ ಇರೇ ಅಂಚದಲ್ಲ ಆವಂದಿಜ್ಜ ಇರೇ ಹಿಂಗೆ ಕಾಣಲ್ಲ ಅಂಚನೆ ಕಿಕ್ಕಿಲ್ದಲ್ಲಿ ಪುಪ್ಪರು ಬೇನೆ ಅವಂದಿತ್ತನು ಕಾಣೆ ಲಕ್ಕಿ ಲಕ್ಕಿನೇ ಇತ್ತಂಚ ಪೋಂಡು ಬೇನೆ ಇಜ್ಜಿ ಬಟ್ ನೀನು ಅಮ್ಮನೆ ಕಕ್ಕರತ್ತಿನಲ್ಕ ಐಕೆ ನನ್ನ ಪೇರು ಬಂಜಿ ಮರ್ತಾಡು ನನ್ನ ಪೇರು ಅಮ್ಮ ಪನ್ ಪೇರು ಏನಾರ ಮರ್ತಾರು ಏನಾನ ಅಂಚ ಮರ್ಕದಲ್ಕ ಅವನು ಬಂಜಿದ ಬಂಜಿಡು ಮರ್ಕ ಅವನು ನೇಕಿನಿ ಅವಕ್ಕೆ ಅಂದಾರ ವರ್ಡ್ ಬಂಜಿಡ್ ಅವನಿಗೆ ನಾಟ ಕೂಡ ತೂದಿತ್ತೆ ಬಂಜಿಡ್ ತರ ತಿರ್ಗೋದು ಗೊತ್ತಲ್ಲ ಈಗ ಇದೇ ಬಂಜಿಡ್ ತರ ತಿರ್ಗುದನೆ ಆ ಪಂಡಲ್ಲ ಹಾಂ ಬಯ್ಯಡ ಚಾಪರಿಯಾನೆ ಅಪ್ಪಲ್ ಬಯ್ಯಡ ಚಾಪಲ್ ಪೂಜಾನೆ ಬಿಸ್ಕಿಟ್ ಪ್ರತಿನಿ ಅವು ಒಂಚೂರು ತೀಪೆ ಜಾಸ್ತಿ ಅಂತ ಈಗಲೇನು ತಜಪ್ಪವೆ ಮುಗುಲ್ ಪೂರ ಟಿಂಕಿ ಪಿಂಕಿ ಅಂಗುಲು ಚಿಕ್ಕಿಲಿ ಪಿಕ್ಕಿಲಿ ಕೂಕು ಚಿಕ್ಕಿಲಿ ಪಿಕ್ಕಿಲಿ ಕೂಕು ಚಿಕ್ಕಿಲಿ ಪಿಕ್ಕಿಲಿ ಕೂಕು ಬತ್ತಿಂತಲ್ಲ ಪೂರ ಚಿಕ್ಕಿಲಿ ಪಿಕ್ಕಿಲಿ ಕೂಕು ದಾದೆ ಬಾಬು ಅಂಕಲ್ ಹುಷಾರಿಜ್ಜಿನಿ ಒಂದೇ ಅಂಕಲ್ ಹುಷಾರಿಜ್ಜಿ ಓಂಡು ಮಗನ ಅವರ ಡಬ್ಬೆ ಪೂರ ಬೇರೆ ಗೊತ್ತು ನಾಳೆ ನಿದ್ರೆ ಆಡ್ಕೊಂಡು ಯಾಯದು ಗಂಗೂಬಾಯಿಗೆ ಚಿಕ್ಕಿಲಿ ಪಿಕ್ಕಿಲಿ ಪೂಪು ಓನಿ ಚೊಚ್ಚು ನೀರು ಉಗ್ಗೊಂಪು ಜೋರಿ ಸಾರಿ ಲೇಟ್ ಆಂಡ್ ಬುಬ್ಬು ಲೇಟ್ ಆಂಡ್ ನಿಗ್ಲೇನು ಮಾತೆಲ್ಲ ಇಷ್ಟ ಮಲ್ತೊಂದಿಲ್ಲೇರು ಗೊತ್ತುಂಡೆ ಎನ್ನ ವ್ಯೂವರ್ಸ್ ನಗಳು ಪೂರ ನಿಗ್ಲೇನು ಮಾತ ಇಷ್ಟ ಮಲ್ತೊಂದಿಲ್ಲೇರು ಬಾಬು ನಗಲೇನು ಗೊತ್ತು ನೀರೇಗ ಮಗಳೇನು ಮಾತೆಲ್ಲ ಇಷ್ಟ ಮಲ್ತೊಂದಿಲ್ಲೇರು ಮತ್ತೆ ಬಾಬು ನಿಗ್ಲೇನು ಇಷ್ಟ ಮಂಪರಿಗೆ ಅಂದು ಕಾಂಡದ ಕೆಂತಜ ಅವನು ದಕ್ಕದು ಬಿಡ್ಲಲ್ಪ ಅವು ಕಾಂಡದ ಪುಲಿ ಆದಿತ್ತು ನಿಗಲಿ ಇಷ್ಟ ಮುಂಪಿರಿಗೆ ನಿಗಲಿ ಫೇಮಸ್ ಆಯರಿಗೆ ನಿಗಲ್ನ ಅಕ್ಕನ ಯೂಟ್ಯೂಬ್ದ ಥ್ರೂ ಮಾತೆಲ್ಲ ನಿಗಲಿ ಇಷ್ಟ ಮನ್ಪಿರಿಗೆ ಗಂಗೂಬಾಯಿ ತಾನೆ ಮಗು ಗಂಗೂಬಾಯಿ ಚೊಚ್ಚಿದ್ ನೀರು ಪೂರ ಟೈಮ್ಲ ನಮ್ಮನ್ನ ಜೀವ ಒಂಜಿಲ್ಲ ಕೊಪ್ಪು ಜೊತೆ ಕೆಲವು ಸರ್ತಿ ನಮ್ಮ ಸ್ಟ್ರಾಂಗ್ ಫೀಲ್ ಮಲ್ಪೋ ಎನರ್ಜೆಟಿಕ್ ಫೀಲ್ ಮಲ್ಪೋ ನಾನು ಒಂಜಿ ಎನ್ನ ಒಂದು ಲಾಯ್ಕಿತ್ತಂಡ ಒಂಜಿ ದಿನ ಟೈಮ್ ಕೆಲವು ರೆಸಿಪೀಸ್ ಪೂರ ಮಲ್ಪೆ ಅಟಿಲ್ ಮಲ್ಪೆ ಕ್ಲೀನಿಂಗ್ ಪೂರ ಅನ್ಪೆ ಕೆಲವು ಸರ್ತಿ ದಾಲ ಮಲ್ಪುಡು ಮನಸ್ಸೇ ಆವಂದಿಜ್ಜಿ
ಅವು ಎಂಕುಲು ವಾಟರ್ ಪಾರ್ಕ್ ಪೋದು ಬೈದತೆ ಐಡ್ ಬೊಕ್ಕ ಇನ್ನೊಂದೇ ಗೊತ್ತುಜಿ ಮಸ್ತ್ ಲೇಜಿ ಫೀಲ್ ಮಾಡ್ತೊಂದಲ್ಲೇ ಅಂಚದು ಏನೊಂಚೂರು ಏನೋ ಬಾಡಿಗೆ ಒಂಚೂರು ಟೈಮ್ ಕೊಡೋದಿಲ್ಲ ಏನು ಜಬರ್ದಸ್ತಿ ಮಾಡ್ತೊಂದಿಜ್ಜಿ ಅಂಚ ಚಪಾತಿ ಇತ್ತನ ಬೇಕಾದ್ರೆ ಕಾಣೆ ಮಲ್ದಿನ ಚೂರು ಭಾಜಿ ಇತ್ತದು ಅವ ಆದಿ ತಿಂಡೆ ತೂಕ ನೇರ್ಲೆತ್ತೆ ಪೋದು ತಿನ್ಪೇರ ನನಗೆ ಗೊತ್ತುಜಿ ಚಪಾತಿ ತೊಗೊಂಡಿಲ್ಲಾಡು ಮೊಗಳೆ ಇತ್ತೆ ಒಣಸ್ಪಾಡ್ರೆ ಬತ್ತ್ಯಾನ್ ಇತ್ತೆ ಅಂಕಲ್ ಬೈಕ್ ಒಂಜಿ ರೈಡ್ ಪೋಪ ಇತ್ತೆ ಫಸ್ಟ್ ನಮ್ಮ ದೂರ ಪೋಯ್ ಫಸ್ಟ್ ದುಂಬು ಲಾಕ್ಡೌನ್ ಪೂರ ಇಪ್ಪನಾಗ ಆನ್ಲೈನ್ ಹಸ್ಬೆಂಡ್ ಇಂಚನೆ ರಾತ್ರಿಗೆ ಒಣಸ್ಬಿಡ ಅದು ಬೈಕ್ ರೌಂಡ್ ಹಾಕೋದು ನೋಡೋದಿತ್ತು ಒಂಚೂರು ಅಕಾರ ಮುಟ್ಬೋದು ಅದ್ರಲ್ಲಿ ಇತ್ತು ಗಾಡಿದು ಪೂರ ಎತ್ತು ಜಗೋದು ಇತ್ತದಲ್ಲಿ ಅವರ ದಾಲ ಇಟ್ಟು ಲಾಕ್ಡೌನ್ ಹಾಕೊಂಡಿತ್ತು ಪೂರ ಜನಕ್ಕೆ ಮಸ್ತ್ ತಿಳ್ಕೊಂಡಿದ್ದೇವೆ ಏನನ್ನ ಫೀಲಿಂಗ್ ಬತ್ತನು ಪೋನಾಗ ಇತ್ತೆ ಮಸ್ತ್ ಕಮ್ಮಿ ಹೋಗಿ ನಿಂಕಲ್ ಇಂಚ ಆದಾಗ ಮಸ್ತ್ ಡೈಲಿ ಪೋನಿತ್ತ ಯಾವಣ್ಣ ಇಲ್ಲೆಲ್ಲ ಕುಲ್ಲೊಂದು ಬೋರ ಅಂದಿತ್ತಂಡು ಬೊಕ್ಕ ಅವೇ ಕೆಲವು ಪೂರ ಮೆಮೊರೀಸ್ ರಿಫ್ರೆಶ್ ಆಪುಂಡು ಇಂಚ ಪೋನಾಗ ಇಂಕ್ ಯಾನ್ ಫ್ರೂಟ್ ಸಲಾಡ್ ವಿತ್ ಐಸ್ ಕ್ರೀಮ್ಗೆ ತೊಂಡೆ ಮಿತ್ತಡ್ತುಲೆ ಐಸ್ ಕ್ರೀಮ್ ಟಾಪಿಂಗ್ ಉಂಡು ಬೊಕ ಒಂದು ಪನೀರ್ ಚಿಲ್ಲಿ ತೈಕೆ ನಾನೊಂದು ಸಾಸ್ ಕೊರ್ದಿತ್ತೇರಿ ಇಂಕ ವಾತ ಟೇಸ್ಟ್ ಆಯ್ಜಿ ಬೊಕ ಒಂದೊಂಜಿ ಉಪ್ಪುಂಡೆ ಕ್ಯಾಬೇಜ್ ಅವು ತಿನ್ಪಿನಿಯರ್ಲೆಜ್ ದಾಯ್ ಕೊರ್ಪೆರ ಮಿಸ್ಟರ್ ಶೆಟ್ಟಿಗೆ ನೀ ಭಾರಿ ಖುಷಿ ಆಂಡ್ ದಾಲ ತೋಜು ಜಡಿಟು ಎನ್ನ ಈ ರೂಪೋನ್ ಪ್ಲೀಸ್ ಇಗ್ನೋರ್ ಮಲ್ಪಲೆ ಅನ್ ಮಸ್ತ್ ಇನ್ನು ಟಯರ್ಡ್ ಆಗ್ತದೆ ಅಂಚಾಕ್ ಪೂರ ಹೇರ್ ಪೂರ ಒಟ್ಟು ರಶ್ ಉಂಡೆನ್ನ ಮೇರೆ ಇದ್ದ ಮುಟ್ಟ ಫೋನ್ ಪಾತಿರ್ದು ಕುಲ್ಲಿಯರ್ ಇಂದೇ ಒಂದು ಮುಗಿಂಡು ಆರ್ನ ಫ್ರೆಂಡ್ ಉಂಟು ಫೋನ್ ಪಾತಿರ್ಲಿ ಇಂಚಿನ ಪಾತಿರ್ನ ഞാൻ ಮೂಲ ತಿಂದಿಲ್ಲ ನಾನು ಜಪ್ಪು ನಾಯಿಲೆಗ್ ಮರ್ದು ಪಾಡ್ರಂಡ ಏತು ಉಮಿಲಿ ಏತಿರ್ತಡು ನಮಕ್ ಮನುಷ್ಯಗೆ ತಡೆರೆ ಆಗುಜ ಈಗ ಮೂಕ ಪ್ರಾಣಿಲೆ ನಮಿತ್ತು ರಾಶಿ ರಾಶಿ ಉಮಿಲ್ ಕುಲ್ದ 11 ಗಂಟೆ ಆಡು ನಮ್ಮ ರಪ್ಪ ಈಕ್ಲೆ ಸ್ಪ್ರೇ ಪೂರ ಪಾಡು ಬರ್ಕ ಬೊಕ್ಕ ಎನ್ನ ಇನಿ ಅನ್ ಮಸ್ತ್ ಅಂಚಿಂಚಿ ಎನ್ನದೆ ನೀನು ಬ್ಲಾಗ್ ಮಲ್ತೆ ಇಜೊಂಡು ಏನಾಪು ನಾನು ಲೇಜಿ ಫೀಲ್ ಮಲ್ಪೆ ಇಂಚೆತ್ತಿನೆಟ್ಟು ಇದೇ ನಾನು ನಾನು ಜೋ ಚಾಲೆಂಜ್ ಎತ್ತೊಂದೆ ಐಟ್ ಏನಲ್ಲ ಫರಕ್ ಬೂರುಂಡೆ ಡಿಫ್ರೆನ್ಸ್ ಬೂರುಂಡೆ ಜೋ ಡೈಲಿ ಬ್ಲಾಗ್ ಮಲ್ತೊಂದಿಲ್ಲ ನಾನು ಏನ ಡಿಫ್ರೆನ್ಸ್ ಎನ್ನಡ ಜೀವನ ಬಂದಾಗ ನಾನು ಎಡಿಟ್ ಆಗ್ತಾನಲ್ಲ ನಾನು ಎಡಿಟ್ ಆಗ್ತಾನೆ ಪಾಡು ಮಾರು ಕೊಂಚ ವೀಡಿಯೋ ಮತ್ತೆ ಡೈಲಿ ಕಾಂಡ ಎಲ್ಲ ಕಲಿಗೆ ಪೂರ ಕಂಪ್ಯೂಟರ್ ಅಪ್ಲೋಡ್ ಆಗ್ಬೋದು ಫಾಸ್ಟ್ ಆಗುತ್ತೆ ಒಂಚೂರು ಬಿಸಿ ತೋಜೊಂದುಲ್ಲೇನಾ ಬಿಸಿ ನಾರ್ಮಲ್ ಅಲ್ಲ ದುಮ್ದ ಲಕ್ಕನಲ್ಲ ಇದು ಒಂಚೂರು ಕ್ರಿಯೇಟಿವ್ ಆತೇನು ಇನಿಯೇನ ಮಲ್ಪೋಡು ಇನಿಯೇನ ರೆಸಿಪೀಸ್ ಕೊನೋಡು ಒಂಚೂರು ಎನ್ನರೆ ಪತ್ತದೇನು ಸೊ ಅವು ಹಿಂಗೆ ಬಿಡ್ರೆ ಹೆಚ್ಚಿ ಇಂಕೊಂಚೂರು ಹಾಬಿದಲ್ಗೆ ತೊಂದ್ರೆ ಎರಗ್ಲಂಜಿ ಲೈಫ್ ಹಾಬಿ ಪುಣತೆ ಇಷ್ಟ ಪುಣ ಮಲ್ಪೊಡೆ ನಿಂಗೆ ತೆಂಚ ಫೀಲ್ ಆತೇನೆ ಎಲ್ಲ ವೀಡಿಯೋ ಪಾಡೋಡ್ಪಣ್ಣಾಗ ಈ ಕಂಟೆಂಟನ್ನು ನಾಡುವೆನು ನಾನು ಅದೇ ಈಗಲೆಲ್ಲ ಖುಷಿ ಆಪುಣು ಎಂಕಲ ಮನಸ್ಸು ಸಮಾಧಾನ ಆಪು ಯಾನೆಲ್ಲ ಬಿಸಿ ಉಪ್ಪ ಅಂಚ ಇಂಕ ಐಸ್ ಕ್ರೀಮ್ ತಿನ್ನಟ್ಟೆ ಉಂದಾಣ ದೊಂಡೆ ಪತ್ತಕುಲ್ಲು ಸೊ ಎಂಕುಲು ಇಡೀ ಎಂಡ್ ಮಲ್ಪೋಗು ಇನಿತ ವ್ಲಾಗ್ ನಿಗ್ಲಿಗೆ ಇನಿತ ವಿಡಿಯೋ ಇಷ್ಟ ಆನಂದು ಎನ್ನುವೆ ಇಷ್ಟ ನನ್ನ ಪ್ಲೀಸ್ ಒಂಚ ಲೈಕ್ ಕೊರಲೆ ಬೊಕ್ಕ ನಿಗಲ್ನ ಪ್ರೀತಿ ಆಶೀರ್ವಾದ ಇಂಚನ ಎಂಕಲ್ನ ಮಿತ್ತು ತಚಪ ಅಂದಿಪ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಗಳು ಇಂಕಲ್ನ ವೀಡಿಯೋಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಕಲ್ ಎಡೆಡೆ ವ್ಲಾಗ್ಸ್ ನೀನು ಕೂಡ ಕಾಣೊಂದುಲ್ಲ ಬೊಕ್ಕ ಮಾತಾಡ್ಲಿ ಇಂಕಲ್ ಎಡೆಡೆ ಕಾಮೆಂಟ್ಸ್ ಪಾಡೊಂದುಲ್ಲೇರು ಸೊ ಎಂಕ್ಲೆ ಖುಷಿ ಒಂದು ಮೋಟಿವೇಟ್ ಫೀಲ್ ಮಾಡ್ತೊಂದಲ್ಲ ಎಂಕಲು ತಿಕ್ಕಗ ಬೇಗನೆ ಕೊಡಂಜಿ ಹೊಸ ಬ್ಲಾಗ್ಡು ಅದನ್ನಟ ಬಾಯ್ ಟೇಕ್ ಕೇರ್ ಸಿ ಯು ಮಾತಿರ್ಲ